ಹಾಯ್ ಹಲೋ ನಮಸ್ಕಾರ ಮಾಂತರಿಗ್ಲ ಯಾನೇನಿ ಸೋಯಡ್ ಒಂಜಿ ಸೂಪರ್ ಆಯಿನಂಚಿನ ಕಬಾಬ್ ಮಂತೊಂದುಲ್ಲೆ ಜಿಂಜೆ ಈಸಿ ಅದು ಮಂತೊನೊಲಿ ನಮಕ್ ಪಟ್ಟಂತದ ಐತನ ಒಂಜಿ ರೆಸಿಪಿ ಮನ್ಪೊಡೋಂಡ ಈ ಒಂಜಿ ಸೋಯಾ ಕಬಾಬ್ನ ಮಂತೊನ್ಲಿ ಈಸಿ ಅದ ಹಾಕೊಂಡು ಬಲೆ ಈ ಒಂಜಿ ಸೋಯಾ ಕಬಾಬ್ ನಮ್ಮ ಇಂಚೆ ಮನ್ಪನೆಂದು ತೂಕ ಐಡು ತುಂಬು ನಿಲ್ದಾನೆ ನೆಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಸೇರಂಡ ದಯವಿಡ್ದಿತ್ತೇನಿಗ್ಲ ಸಬ್ಸ್ಕ್ರೈಬ್ ಮಂತೊಂತೂಲಿ ಬಲೆ ನೆನ್ನೆ ಇಂಚೆ ಮನ್ಪನೆಂದು ತೂಕ ಯಾನ ಮೂಲ ಒಂಜಿ ಕಪ್ಪು ಆಯಿನಾತು ಸೋಯಂದೆ ತೊಂದೆ ಇತ್ತೆಯನ್ನು ಈ ಸೋಯಾಗ ನೀರನ್ನು ಪಾಡೊಂದುಳ್ಳೆ ನೀರನ್ನು ಮೈತದು ಒಂದೇನು ಪೊರ್ಲುಡೆ ನಮ್ಮ ಬೊದ್ದುಲೆರ್ದಿಟ್ಟು ನೋಡು ಒಂತೆ ಪೊರ್ತು ಒಂದು ಬೊದ್ದುಲೋಡು ನೆನ್ನೆ ನೀರು ಪಾಡ್ದು ಒಂಜಿ ಪನಿ ಪೊರ್ತು ಒಂದು ಪೂರ ದಪ್ಪ ದಪ್ಪ ಹಾಕೊಂಡು ಹಾತ್ನೆಟ್ಟಿಗೆ ನಮ್ಮ ನಿನ್ನ ಪನಿ ಪೊರ್ತು ಅಂಚನೆ ಬುಡ್ಕ ಒಂಜಿ 10 ನಿಮಿಷ ಆಯ್ನಿಡ್ದು ಬುಕ್ಕ ಈ ಸೋಯಾ ಪೂರ ಪೊರ್ಲುಡೆ ಬೊದಲ್ದು ಆಯ್ನಿಡ್ದು ಬುಕ್ಕ ನಮ್ಮ ಅವೇ ನೀರಿಡ್ದು ನಮ್ಮ ನಿನ್ನ ಪುಂಟುದು ಪೊರ್ಲು ಕೈಟ್ ಪುಂಟುದು ನಮ್ಮ ನಾನೊಂಜಿ ಬೌಲ್ಗೆ ನಿನ್ನ ಪಾಡೋ ನೋಡು ಮಾಂತ ಸೋಯನ್ಲ ಒಂಜಿ ಬೌಲ್ಗೆ ಪಾಡೊಂದೆ ಇತ್ತೆ ನೆನಕ್ಕೆ ಒಂಜಿ 3 ಚಮಚದಾತು ಜೋಳದ ಪೊಡಿ ಪಾಡೊಂದೆ 2 ಚಮಚದಾತು ಅರಿತೆ ಪೊಡಿ ರುಚಿಗೆ ತಕ್ಕಷ್ಟು ಉಪ್ಪು ಎಡ್ಡೆ ಮುಂಚಿದ ಪೊಡಿ ಒಂಜಿ ಅರ್ಧ ಚಮಚದಾತು ಚಿಕನ್ ಮಸಾಲ 1 ಚಮಚದಾತು ಒಂತೆ ಮಂಜಲ್ದ ಪೊಡಿ 2 ಚಮಚದಾತು ಮುಂಚಿದ ಪೊಡಿ ಅರ್ಧ ನಿಂಬೆದ ಪುಳಿ ಇತ್ತೆನೆಕ್ಕೇನು ಮಾಂತ ಪಾಡೊಂದೆ ನೀನು ಪೂರ ಪಾಡೊಂದು ಪೊರ್ಲು ನೇನು ಮಿಕ್ಸ್ ಮಂತನ್ಗ ನೆಟ್ಟೆ ನೀರು ಇಪ್ಪುಂಡತೆ ಹೆಡ್ದದು ಆ ನೀರು ನಿಗ್ಲು ಪಾಡೊಂದಿಜ್ಜಿ ಅಂಚನೆಗ್ಲಿಗೆ ಜಾಸ್ತಿ ಗಟ್ಟಿ ಆಣದಂಡ ಒಂಜಿ ಪನಿ ಇತ್ತು ನೀರನ್ನು 1 ಚಮಚದತ್ತು ನೀರನ್ನು ಪಾಡೋದು ಪೊರ್ಲು ಮಿಕ್ಸ್ ಮಂತದ್ದು నేను ಹಂಚನೆ ಒಂತೆ ಪೊರ್ತು ಬುಡ್ಲೆ ಇದು ಪೊರ್ಲುಡೆ ಉಪ್ಪು ಖಾರ ಮುಂಚಿ ಪೊರ್ಲು ಒಯ್ತದ ಒಂದು ಸೋಕ್ ಹಾಕ್ಕೊಂಡು ಹಿಡ್ದದು ನಮಗೆ ಪನಿ ಪೊರ್ತು నేను ಮುಚ್ಚಿದ ಹಿಡ್ಗ ಹಿಡ್ದಕ್ಕ ಏನು ಮೂಲೊಂಜಿ ಬನಲೆ ತೊಂದೆ ಐಕೆ ನಮ್ಮ నేను ಫ್ರೈ ಮಂತ್ ದೆಪ್ಪೇರ ಏತ್ ಬೋಡು ಎಣ್ಣೆ ಹಾತೇನು ಪಾಡೋಂಗ ಎಣ್ಣೆ ನಿಗ್ಲು ಜಾಸ್ತಿ ಪಾಡೋಣ ಬಿಡ್ಚಿ ನಿಗ್ಲು ಪನೀತ್ ಎಣ್ಣೆನ ಪಾಡೊಂದು ನಿನ್ನ ನಮ್ಮ ಫ್ರೈ ಮಂತದ್ದು ದೆತ್ತೋನೊಲಿ ಇತ್ತೇನು ಈ ಸೋಯನ್ನು ಪೂರ ಪಾಡೊಂದುಳ್ಳೆ ಅರ್ಧ ಭಾಗದತ್ತು ನಮ್ಮ ಸೋಯನ್ ಪಾಡೊಂದು ನಿನ್ನ ಫ್ರೈ ಮಂತ್ ದೆತ್ತೊನ್ಗ ತುಳಿ ರೆಡ್ ಸೈಡ್ಲ ಒಂದು ಪುರ್ಲೂಡಿ ನಮಕ್ ಫ್ರೈ ಆವಡು ಕಲರ್ ಕೂಡ ಒಂದು ಚೇಂಜ್ ಆಪುಂಡು ಶೋಕದ ಕಲರ್ಲ ಬರ್ಕೊಂಡು ಎಡ್ಡೆ ಪರಿಮಳಲ ಕೂಡ ಬತ್ತೊಂದುಂಡು ನೆನ್ನು ಮಿಕ್ಸ್ ಮಂತದ ಪುರ್ಲೂಡೆ ನೆನೆ 2 ಸೈಡ್ಲ ಫ್ರೈ ಮಂತದ ಐನಿಡ್ದು ಬುಕ್ಕ ಒಂದು ಪನೀತ್ ಕರಿಬೇವಿನ ಸೊಪ್ಪು ಉಂಡತೆ ಐನ ಪಾಡೊಂದು ಹೊರ ಮಿಕ್ಸ್ ಮಂತೊನ್ಗ ಈ ಒಂಜಿ ಸೊಪ್ಪು ಪಾಡ್ನಿಡಿದ್ರೆ ನಮಗೆ ಒಟ್ಟೆ ಪರಿಮಳ ತಿಕ್ಕೊಂಡು ಪುರ್ಲುಡೆ ನೆನೆ ಹೊರ ಮಿಕ್ಸ್ ಮಂತೊಂದು ಇತ್ತೆ ಮುಳ್ಳು ನಮ್ಮ ಈ ಕಬಾಬ್ ರೆಡಿ ಆತಂತುಲಿ ಬೇಕನೆ ಹಾಪುಣು ಒಂಜಿ 10 ನಿಮಿಷಡು ಮಂತ ನಮ್ಮ ಈ ಒಂಜಿ ಸೋಯಾ ಕಬಾಬ್ನ ರೆಡಿ ಮಂತೊನಲ್ಲಿ ತಿಂಜನೆ ರುಚಿ ಆಯ್ನಂಚಿನ ಸೋಯಾ ಕಬಾಬ್ ಮುಲು ರೆಡಿ ಆತಂಡು ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಆನಂದ್ ಪಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನೆಲ್ಲ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಬರ್ಪೇಯನು ಅತ್ತಿಟ್ಟಿಗೂ ಮಾಂತಿರಿಗ್ಲ ಬಾಯ್.